ಪವನ ಕಲಾವಿದರು ಕುಡ್ಲ ಅರ್ಪಣೆ ಮಲ್ಪುಣ ತುಳುನಾಡ ತುಳುಶ್ರೀ ರಮಾ ಬಿ.ಸಿ. ರೋಡ್ ಅಭಿನಯದ ಈ ವರ್ಷದ ನಾಟಕ ರಿಕ್ಷಾ ಡ್ರೈವರ್ದ ಸುರುತ ಪ್ರದರ್ಶನ ಕುಡ್ಲದ ಪೂರ್ವಭವನಡು ಸೋಮವಾರ ನಡೆತಂಡು. ಪವನ ಕಲಾವಿದರು ಕುಡ್ಲ ಅರ್ಪಿಸಾವ್ನ ಈ ವರ್ಷದ ಹೊಸ ಸಾಮಾಜಿಕ ಹಾಸ್ಯಮಯ ನಾಟಕ ತುಳುನಾಡ ತುಳುಶ್ರೀ ರಮಾ ಬಿ.ಸಿ. ರೋಡ್ ಅಭಿನಯಡ್ ಸುರುತ ವಾರ್ಷಿಕೋತ್ಸವದ ಅಂಗವಾದ ರಿಕ್ಷಾ ಡ್ರೈವರ್ ತುಳು ನಾಟಕ ಕುಡ್ಲದ ಪುರಭವನಡು ಸೋಮವಾರ ನಡೆತಂಡು. ಗುರು ಭಕ್ತಿ ಎಪ್ಪಲ ತೋರ್ಪಡಿಕೆ ಗುಪ್ಪೆರ ಬಲ್ಲಿ ಅವು ಉಡಲ್ದ ಉಲೈಡೆ ಉಪ್ಪುಡು. ಈ ಗುರು ಪಂಪಿನ ಆ ರಡ್ಡು ಅಕ್ಷರದ ಅರ್ಥ ಗೊತ್ತುಂಡ ಕುತ್ತುಜಿ ಗುರು ಗುಲಾಮೇರ ಒಂದೇ ರುಮಾಲನೆ ಪೇಟ ಮಲ್ತದ್ದು ತರೆಕದೀದು ಚಕ್ರವರ್ತಿ ಲೆಕ್ಕ ಬದುಕೆರೆ ಕಲ್ಪವನಾಯನೆ ಆಯ ನಿಜವಾಯನ ಗುರು ನೀತಿ ಕೇರಿ ಉಡೋರಿ ಇಲ್ಲ ಮೋಹನ ದುಕ್ರ ಭಾಗ್ಯ ತಿಕ್ಕನ ಬಾಲೆ ಪಲ್ಲು ಇನ್ನು ಬಲೆಮ್ಮ ಲಕ್ಷ್ಮಿ ತಂಡದ ಕಿಶೋರ್ ಡಿ ಶೆಟ್ರ್ ಕಾರ್ಯಕ್ರಮನು ತುಡರ್ ಬೆಳಗಾದ ಉದಿಪನ ಮಲ್ದದು. ಕಿಶೋರ್ ಡಿ ಕೇರನ ಸಾರಥ್ಯಡು ಪವನ ಕಲಾವಿದರು ಕುಡ್ಲ ಬತ್ತಿರ್ದು ಅರುಣ್ ಬಿ.ಸಿ. ರೋಡ್ ಬರೆದು ನಿರ್ದೇಶನ ಮಲ್ತಿನ ರಮಾ ಬಿ.ಸಿ. ರೋಡ್ರೆನ ಮುಖ್ಯ ಪಾತ್ರಡು ಅಭಿನಯ ಮಲ್ತಿನ ರಿಕ್ಷಾ ಡ್ರೈವರ್ ತುಳು ನಾಟಕದ ಪುದರ್ ರಿಕ್ಷಾ ಡ್ರೈವರ್ ಮಾತೆರ್ನಲ್ಲ ಉಡಳ್ಳು ಉಂತುನ ಪುದರಾತನು. ಈ ನಾಟಕ ಯಶಸ್ವಿಯಾವಡು ಕಲಾವಿದರು ಒಗ್ಗಟ್ಟಿರ್ದು ಹುಮ್ಮಸ್ಸಿರ್ದು ಈ ನಾಟಕನು ಮಿತ್ತು ಕನವಡು ಪನಪಿನ ನೆಟ್ಟಿಡು ಹುಮ್ಮಸ್ಸುಡುಳ್ಳೇರು. ಈ ನಾಟಕ ತಂಡಗ ಯಶಸ್ವಿ ಆವಡು ಪಂಡದು ದೇವರಡ ಪ್ರಾರ್ಥನೆ ಮಂತೊಂಡೇರು. ಬಾರಿ ಒಂಜಿ ಎಡ್ಡೆ ಪೊರ್ತುಡು ಇನಿ ರಿಕ್ಷಾ ಡ್ರೈವರ್ ಪವನ ಕಲಾವಿದರು ಮುಕಲ್ನ ಕಿಶೋರ್ ಡಿ ಕೆ ಮೇರ ನೇತೃತ್ವಡು ಇನಿ ನಡಪೆರಂಡು ಅರುಣ್ ಬಿ.ಸಿ. ರೋಡು ಅದು ಬರೆದು ನಿರ್ದೇಶನ ಮಲ್ತಿನ ಅಂಚನೆ ರಮಾ ಬಿ.ಸಿ. ರೋಡು ಮೇರು ಮುಖ್ಯ ಪಾತ್ರೋಡು ಅಭಿನಯ ಮಲ್ಪನ ಅಂಚಿನ ರಿಕ್ಷಾ ಡ್ರೈವರ್ ಎಡ್ಡೆ ಪುದರ್ ಎಡ್ಡೆ ಜನಕ್ಕೆ ಕ್ಯಾಚ್ ಆಪಿನ ಅಂಚಿನ ಪುದರ್. ಈ ನಾಟಕ ಕಿಶೋರ್ ಕೇಂದಿದ್ದೆ ಎಡ್ಡೆ ನಾಟಕ ದುಂಬು ಈ ನಾಟಕ ಬೇತೆ ಟೀಮ್ದೊಟ್ಟಿಗೆ ಪ್ರದರ್ಶನ ಆದ ಇತ್ತೆ ಬೇತೆ ಸ್ವರೂಪಡು ಇತ್ತೆ ರಿಕ್ಷಾ ಡ್ರೈವರಾದು ಮೂಲ ಪ್ರದರ್ಶನ ತೂವರೆಂಡು ಖಂಡಿತವಾದ್ಲ ಈ ನಾಟಕ ಯಶಸ್ವಿ ಆಪುಂಡು. ಪಂಡ ಕಲಾವಿದರ ಒಗ್ಗಟ್ಟುಂಡು ಮಾತ ಕಲಾವಿದರು ಬಾರಿ ಒಂಜಿ ಹುಮ್ಮಸ್ಸು ಈ ಒಂಜಿ ನಾಟಕವನ್ನು ಒಂಜಿ ಮಿತ್ತು ಪಾಡೋಡು ಪಂಪಿನ ಒಂಜಿ ಹುಮ್ಮಸ್ಸುಡು ಖಂಡಿತವಾದ್ಲ ನಿಕಲ್ನ ಪ್ರಯತ್ನಗೂ ದೇವರು ಫಲ ಕೊರ್ಪೇರು. ನಾಟಕ ಆಯ್ನಾಥ ಪ್ರದರ್ಶನ ಆವಡು ಪಂಡದ ದೇವರ ನಟೊಂದು ಏನರಡು ಪಾತಿರುವಂಥ ನಿರ್ದೇಶಕರು ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಪಾತಿರೊಂದು ರಮಾ ಬಿ.ಸಿ. ರೋಡ್ ಅರುಣ್ ಬಿ.ಸಿ. ರೋಡ್ ಅಭಿನಯಡ್ ಅಮ್ಮೆ ಮಗೆ ಒಟ್ಟಾದ ಅಭಿನಯ ಸಾಯರವುಳ್ಳೇರು. ಈ ನಾಟಕ ತಂಡ ಯಶಸ್ವಿ ಆವಡು ಪಣದು ಹಾರೈಸಿರು. ರಮಾ ಬಿ.ಸಿ. ರೋಡ್ನ ನಿರ್ದೇಶನ ಅರುಣ್ ಚಂದ್ರ ಬಿ.ಸಿ. ರೋಡ್ ಅಮ್ಮೆ ಮಗೆ ಒಟ್ಟಾತೇರು ರಿಕ್ಷಾ ಡ್ರೈವರ್ ಡ್ರಾಮಾಗೆ ಕಿಶೋರ್ ಎಂಕಲ ಕಲಾ ಸಂಗಮ ತಂಡೋಡು ಮಸ್ತ್ ವರ್ಷ ಅಭಿನಯ ಮಲ್ದಿನಾರ. ಈ ರಿಕ್ಷಾ ಡ್ರೈವರ್ ಇನ್ನು ಬರ್ಸ ಬತ್ತದ ಒಂಜಿ ಚೂರು ಸ್ಟಾರ್ಟಿಂಗ್ ಟ್ರಬಲ್ ಆಂಡ ಪರವಾಜಿ ಬೈದಿನ ಜನಕ್ಕಲೇ ಪೂರ 1000 ಸಂಖ್ಯೆದ ಜನಕ್ಕಲೊಂದು ಇನ್ನೊಂದು ನಾಟಕ ಆರಂಭ ಮಲ್ಬಲೆ ಕಲಾವಿದರಿಗೆ ತಂತನ್ಯರಿಗೆ ಮಾತರಿಗಳ ಈ ನಾಟಕ ಯಶಸ್ಸಾವಡೊಂದು ಶುಭನು ಬಯಕೊಂದುಲ್ಲೆ ಸುಲ್ಮನ್. ಸೋಮೇಶ್ವರ ಪುರಸಭಾ ಸದಸ್ಯರು ಜಯ ಪೂಜಾರಿ ಪಾತಿರೊಂದು ರಿಕ್ಷಾ ಡ್ರೈವರ್ ಪುದರೆ ಪೊರ್ಲುಂಡು. ಈ ನಾಟಕ ಸಾರ ಪ್ರದರ್ಶನ ತೂವಡು ಪಣದು ಹಾರೈಸಿರು. ಕಿಶೋರನ್ನ ಫಸ್ಟದ ನಾಟಕಗಳ ಬತ್ತಿದ್ದ ಸ್ಟೇಜಿಗೆ ಅಂಚ ಈ ನಾಟಕಗಳ ರಿಕ್ಷಾ ಡ್ರೈವರ್ ಈ ನಾಟಕಡ್ ಪುದರೆ ಒಂಜಿ ಹೈಲೈಟ್ ಆದುಂಡು ಅಂಚಾದ ಈ ನಾಟಕ ನೂದು ದಿನ ನೂದು ಪ್ರದರ್ಶನ 1000 ಪ್ರದರ್ಶನ ಆವಡ ಬಣ್ಣದ ಯಾನು ಶುಭಾರೈಸೋನಲ್ಲ. ಅಸ್ತ್ರ ಗ್ರೂಪ್ದ ಸಿಇಒ ಲಾಂಚುಲಾಲ್, ಸಾಮಾಜಿಕ ಧಾರ್ಮಿಕ ಮುಖಂಡರು ದೀಕ್ಷಿತ್ ನಿಸರ್ಗ, ಬಾಲಕೃಷ್ಣ ಫೈನಾನ್ಸ್ ಮಾಲಕರು ಲಕ್ಷ್ಮಣ್ ಕಿರೋಡಿಯನ್, ಹರೀಶ್ ಮೂರುಕಟ್ಟೆ, ಭಾಸ್ಕರ್ ಗುಡ್ಡೆಮಾರ್, ಯತೀಶ್, ಅರುಣ್ ಚಂದ್ರ ಬಿ.ಸಿ. ರೋಡ್ ತಂಡದ ಸಾರಥಿ ಕಿಶೋರ್ ಕುಂಪಲ, ನಾಟಕದ ರಚನೆ ಬೊಕ್ಕ ನಿರ್ದೇಶಕರು ಕುಸಲ್ದ ಮುತ್ತು, ಅರುಣ್ ಬಿ.ಸಿ. ರೋಡ್, ಅಶ್ವಿತ್ ಕುಂಪಲ ಕಾರ್ಯಕ್ರಮದ ಪಾಲ್ಪಡೆದಿದ್ದರು. ತುಳುನಾಡ ತುಳುಶ್ರೀ ಬಿರುದಾಂಕಿತ ರಮಾ ಬಿ.ಸಿ. ರೋಡ್ರೇನು ಈ ಪೊರ್ತು ಮಾನಾದಿಗೆ ಮಲ್ತೇರು. ಕುಮಾರಿ ಶ್ರೇಷ್ಠ ಪ್ರಾರ್ಥನೆ ಪಂಡೇರು. ಕಿರಣ್ ಕೊಲ್ಯ ಸವಿಸುಧಾರಿಕೆ ಮಲ್ದದ ಸೊಲ್ಮೆ ಸಂದಾಯರು. ಕುಮಾರಿ ಜೀವಿತ ರಮಾ ಬಿ.ಸಿ. ರೋಡ್ರೇನ ಸನ್ಮಾನ ಪತ್ರ ವಾತಿಸಾಯರು. ಅವೆರ್ದು ಬೊಕ್ಕ ರಿಕ್ಷಾ ಡ್ರೈವರ್ ನಾಟಕ ಪ್ರದರ್ಶನ ಆಡು.